ಎಂಕುಲ್ ರಿಕ್ಷಾ ಡ್ರೈವರೇ ಸಾದಿಡ್ ಕಾಪುನ ದೇವರಿಯೇ. ಓ ಕಿರಣ್. ಓ ಅರಿ ಸರ್ ನಾನೆಂಚಿ ಓ ಗಾಡಿ ರಿಪೇರಿಯಾ ತೋಜ್ಜ ಏನ ಮಾರ ಮಗ ನಾನು ಇಂಚಿ ಬರ್ತೀನಿ ಬತ್ತನ ಇಂಚೆನೆ ಬತ್ತನ ತಿರ್ಗೋಂದು ಪಕ್ಕಡೆ ಬರ್ಪಿನ ಜನ ಹತ್ತೀರು ಅದನ್ನ ಇಪ್ಪೋಡು ಚಪದಾಲಜ್ಜಿ ಒಂದ್ಸಾರ ಕಾಸು ಬೋಡಿತ್ತನೆ ಕಾಸು ಈ ಸಾರ ಎನ್ನ ಗಾಡಿ ಸಾರ್ ಇಜ್ಜಂದು ಯಾನೆ ಬೇನಂದ್ರೆ ಅಡ್ಡು ದಿನ ಅಂಟು ಇರೊಂಜಿತ್ತು 2 ಸಾವಿರ ಕೊರ್ ಲೈಟ್ ಒಂದು ಸಾರ ಯಾನೆ ಕೊರ್ಪೇನು ಅಂಚತ್ತೆ ಒಂಚೂರು ಅರ್ಜೆಂಟ್ ಇತ್ತನೆಯ ಎರಡು ಇಜ್ಜತ್ತೆ ಎರಡು ಇತ್ತು ನಾನು ಕೊರ್ಪಿನ ಇದಾದ್ರೆ ನಾವು ಇರೇ ಕೊಂಚ ಕೊರಂದಿನ ಉಂಡ ಕಾಸು ಪಲ್ಲೆ ಒಂಚೂರು ಅಡ್ಜಸ್ಟ್ ಮಾಡ್ಕೊ ಹೋಗ್ತುರ್ದು ಅಡ್ಜಸ್ಟ್ ಮಾಡ್ಕೊಂಡು ಅಡ್ಜಸ್ಟ್ ಮಾಡ್ಕೊಂಡು ಏರಡ ಅಂದಕ್ಕೆ ಹಾ ಎನ್ನ ಫ್ರೆಂಡ್ ಅವ್ರಿಗೆ ದುಬೈ ಹಿಡಿದು ಬೈದೆ ಮಾರೆ ಗುಣನಾಥೆ ಬಂತು ಆಯ್ತೆ ಬರ್ಪೆ ಬಂದಿಡಿ ಇಲ್ಲಾಗ ಆಡವಲ್ಲ ಕೇಂತು ಓಡಾತ್ತೆ ಮಾತ್ರ ಆಡ ಮಾತ್ರ ಮಿತ್ತದು ಇದು ಪಾತೆ ನೋಡ ತೂಕ ದಾದಾಪ ನಾನು ತೂಲ ತೂಲ ಒಂಚೂರು ಅಲ್ಲ ಹೆಡ್ ಐಸುಂಡಿಯೇ ಅಲ್ಲೇ ಬತ್ತೆ ಓ ಕಿರಣ್ ಅಲನ್ ಬೈದಿನಿ ಐ ಆಮ್ ಗುಣನಾಥ್ ಫ್ರಮ್ ದುಬೈ ಗುಣನಾಥೆ ಅಲ್ಲ ಕುಲ್ಯ ಬಕ ಕಿರಣ್ ಎಂಚಲ್ಲ ಯಾನ್ ಹುಷಾರಿಲ್ಲ ಈ ಎಂಚಲ್ಲ ನಮ್ಮ ತೊಂದರೆ ಜಿರುವಾಡಿ ಪುನಃ ನೀರು ಅವೆನ್ನ ದೋಸ್ತಿ ಅರಿಶೆ ಬಂದು ಅಂದ ಯಾನ್ ಗುಣನಾಥಿ ದುಬೈ ದುಬೈ ಹುಡುಕು ದುಬೈ ಅಂದ ನೈಸ್ ಟು ಮೀಟ್ ಯು ఆయన ಪುದರ್ ಗುಣನಾಥೆ ಪುದರ್ಗು ತಕ್ಕ ಒಂಜಿ ಗುಣ ಉಂಡು ಎತ್ತೋ ಪಾಪದಕ್ಲಿಗೆ ಎತ್ತು ಹೆಲ್ಪ್ ಮಂತು ಕೊಡ್ತೆ ಅಂಚೆನೆ ಎತ್ತೋ ಪಾಪದಕ್ಲಿಗೆ ಎತ್ತು ಇಲ್ಲ ಕಟ್ಟದು ಕೊಡ್ತೆ ಅತಂಬೆ ಯಾಪಂಬೆ ಅವು ಪಣ್ಣು ದಾಂಡುಮೆ ಅವು ಪೂರ ಪನ್ನೊಡು ನಿಜ್ಜಪ್ಪ ಮನಸ್ಸಿರುತ್ತಿಲ್ಲ ಅತ್ತಮೆ ನಿನ್ನದೊಂದು ಉಪಕಾರ ಆವಡುಮೆ ಯಾದ ಆಗ ಒಂಜಿ 1,000 ರೂಪಾಯಿ ಕಾಸು ಬೋಡಿತ್ತನು ಏರೇಗಿ ಆಗ ಅರಿಸಾಗ ಮ್ಯಾಗಿ ಎಂಚ ಪಿರ ಗುರುವೇತಂಬೆ ಕೊಪ್ಪಪ್ಪ ಯಾನ್ ಪುನ್ಸಾರ ಕೊರ್ಂಡ ಐದಾ ದೀಪೆಗೆ ದಾದ ಕೊರ್ಪೆ ಯಾ ಮೊಬೈಲ್ ಕೊಡ್ಪೆ ಮೊಬೈಲ್ ಒಂದು ಎಂಚ ಸಾರಿ ಉಂಡ ತಮ್ಮ ಎಂಚ ವಾನ್ ಮಾಡ್ಕೊಂಡು ಎಂಚ ಒಂಜಿ ಸಾರನ ಒಂದ್ಸಾರ ಸರಿ ಉಂಡ ಕೊರ್ಪೆ ಕೊರು 15,000 ಮೊಬೈಲ್ 1,000 ಕೊರ್ಪಿನಿಗೆ ದಾದ ಯಾಕೆ ಕೊರ್ಪ ರಡ್ಡು ದಿನ ಕೊಡ್ಪೆ ನಡ್ಕೊಂಡು ಕೊರ್ಪ ನಮ್ಮೆ ನಿಕ್ಕಾಯನ ಗುರ್ತೊಂಡತ್ತ ನಾನು ಕೊಡ್ತೆ ಎನ್ನ ದೋಸ್ತಿ ಮಾರೇ ಅತ್ತ ಕಾಸು ಕಂತು ಕೊರುವೇತ ಕೊರ್ಪೆ ಬಂಡೆ ಕೊರ್ಪಿನಿ ಎಂಕಿನೆತ್ತು ದಾದ ಅಂದೆ ಗೊತ್ತಾ ಅಪ್ಪುಜಿ ಮಾರ ಸಂತೆ ಮೊಬೈಲ್ ದ ಪುರ ಅಲ್ಲೊಮ್ಮೆ ಕಾಲ್ ಬರೋದು ನುಮ್ಮೆ ದೆಪ್ಪಿ ರಿಸೀವ್ ಮನ್ಪು ಏರ್ಗೇನು ಹಲೋ ಹಲೋ ನಿನ್ನ ಅಮ್ಮ ಕೊರ್ಬೆ ಹೆಂಗ್ 10,000 ಕೊರ್ಬೆ ನಾಯಿ ಯಾನು 10,000 ಕೊಟ್ಟೆ 10 ತಿಂಗೋಲ ನಲ್ಲ ನಿನ್ನ ಸುದ್ದಿ ಜತ್ತ ಅಣ್ಣ ಒಂದು ಮೊಬೈಲ್ ಎನ್ನತ್ತಿ ಮೊಬೈಲ್ ನಿನ್ನತ್ತ ಅವಳ ಬೇತಗಳ ನಟ್ಟು ತೊಂದಿನ ನಾಯಿ ನಿಕ್ ನಟ್ಟೆರ ಪುಜಂಬೆ ಅಯ್ಯ ನಿರಿಯ ಮಾರಿಕೊಂಡು ಎರ ಎಂಜಿ 10,000 ತೊಂದೆಗೆ ಕರ್ಮ ನಲ್ಲ ಕೊರ್ತು ಜಗೆಂಬೆ ಇನ್ನೊಂದ್ಸಲ ಕೊರುವೇತಾ ಕೊರ್ರಪ್ಪ ಗಾಳಿ 1,000 10,000 ಅಲ್ಮೆ ಕುಡಂಜಿ ಕಾಲ್ ಬರೋದು ನುಮ್ಮೆ ದೆಪ್ಪಿ ದೆಪ್ಪಿ ಏರ್ಗೇನು ಹಲೋ ಏ ನಟನಾಯ ಎನ್ನ ಕಾಯ್ದ 500 ರೂಪಾಯಿ ದತ್ತೊಂದತ್ತ ಯಾನ್ ಕಂಡನೆ ಕಡ್ದು ಸಾಲ ಮಲ್ತು ನಿಕ್ಕು ಕೊಡ್ತೀನಿ ಮಾರೆ ನಿಕ್ಕೊಂಜೆ 500 ರೂಪಾಯಿ ಕೊರ್ರಲ್ಲ ಪೂಜೆ ಮಾರೆ ಮೊಬೈಲ್ ಒಂದು ರಿಪೇರಿ ದಾವಲುಂಡು ಮಡಿಕೇರಿದ ಈ ಮನೆ ತಿಂಡ್ರೆ ಬೋತಿನ ಮರ್ಯಾದ್ರೆ ಎನ್ನ 500 ರೂಪಾಯಿ ಕಾಸು ಕೊರಿಯಾ ಇಜಿನ ನೀ ನನ್ನ ಕಾಡ್ ಪತ್ತನೆಲ್ಲ ಕಾಕೆ ಗುಡ್ಡ ಹೆಂಚಿನ ಮಾರೆ 500 ರೂಪಾಯಿ ಒಂದಿನ ಕೊಡ್ತು ಜಗ ತಮ್ಮೆ ಹೆಂಚಿನ ವಹಿವಾಟು ಮೆಂದು ಅಲ್ಲಮ್ಮೆ ಕುಡಂಜಿ ಕಾಲ್ ಬತ್ತನ್ ಬೇ ನನ್ನ ತೆಪ್ಪರ್ಚಿ
ಯಪ್ಪ ದೇವ ನಮ್ಮೆ ಓ ఆయన నంబర్ ఉందా ఆయన కూడా ఇప్పుడు తుంబుదా ఉందా అవు ఈ నంబర్నే గోతుదు గోరు ఆయన లాక్ ಗೊತ್ತುಂಡಾಯ್ತು హలో నమ్మే ఇత్తే కాసుకునే ఎత్త ఎన్నకైటి ఆ మొబైల్ నుంచి పತ್ತೊಂದು పోమే ఇంకా ಒಂದು ಸಾರ ಕೊರ್ಜಿಂದಲ್ಲ ಮಲ್ಲಜ್ಜಿ ನಿಕ್ಕಿಯನ್ನು ಕೂಡ ಇರ್ನೊಂದು ಕೊರ್ಪೆ ಒಂದು ಮೊಬೈಲ್ ಒಂಜಿ ಕೋನು ಮಾರ ಎಂಕು ಮೊಬೈಲ್ ಬೊರ್ಚಿಮೆ Lady, now move it, move it, move it. You are so looking crazy. My heart is screaming, baby. Life is jingalala. Like manpule, share manpule, subscribe manpule. Anjane side iditina bell icon press manpule. Next video the notification button. Thank you.